ಕಾಂತಾರ ಪನ್ಪಿನಂಚುತ್ತಿನ ಒಂಜಿ ಸಿನಿಮಾ ಕಂಪ್ಲೀಟ್ಲಿ ಅವು ಒಂಜಿ ದೈವಾರಾಧನೆದ ಮಿತ್ತು ಒಂಜಿ ಬೇಸ್ಡ್ ಮಂದಿನಂಚುತ್ತಿನ ಒಂಜಿ ಸಿನಿಮಾ ಅಂದೆ ಪನೊಲಿ ಐಕ್ ಬಹುಶಃ ಮಸ್ತ್ ಪ್ರಿಪೇರ್ಲ ಆವರೆ ಆ ಇಪ್ಪುಂಡು ಆ ಒಂಜಿ ಪ್ರಿಪರೇಷನ್ ಆ ರೀತಿ ಆದಿತ್ತು ನೀರ್ನ ಆ ರೀತಿ ಬಂದ ಹೆಂಗಿತ್ತೆ ಫಸ್ಟ್ ಕಾಲ್ ಬಂದಾಗನೆ ಮೇರ್ನ ಮುಖೇಶ್ ಅಣ್ಣೆ ಬಂದು ನೆತ್ತ ಪಾತ್ರಧಾರಿ ದೈವದ ಆರು ಕಾಲ್ ಮಂತದ್ದು ಇಂಚಿನ ವರ್ಕ್ ಮನ್ಪೇರು ಉಂಡು ಬಂದಾಗನೆ ಒಂಥರ ದಾದನ ಪೋಡಿಗೆ ಪಂಡ ಅವು ಮನ್ಪುನು ಮನ್ಪೇರು ನೆಂಜಿ ಪೋಡಿಗೆ ಹಾಪುಂಡು ದಾದ ಪಂಡ ದೈವದ ನಮ್ಮಂಜಿ ನಮ್ಮದಿನ ದೈವ ಪಂದಂಜಿ ಆಣಿಯಾನು ವರ್ಕ್ ಮಾಡ್ಪುನಾಗಲ್ಲ ಅಂಚಿನೆ ಪಂಡ ಇರಗ ಪಂಜೂರ್ಲ ಮುಗದ ವರ್ಕ್ ಮಾಡ್ಬಿಟ್ಟು ಹೆಂಗೆ ಒರಿ ಪಂಡ ಮಸ್ತ್ ವರ್ಕ್ ಇತ್ತು ಆ ಟೈಮುಡು ಬೇತೆ ವರ್ಕ್ ಆವಂದಿತ್ತು ಆ ಟೈಮುಡು ಹೆಂಗೆ ದಾರಿ ಸ್ಕೂಲ್ ಮೇರ್ಲ ಇತ್ತೀರು ಒಟ್ಟಿಗೆ ಸೊ ಹೆಂಗೆ ಮತ್ತೆ ಸೇರ್ಲ ಬಂದಿನಿ ಐನ್ಲ ವರ್ಕ್ ಮಂತ ಪಂಡ ನೇಲ್ನ ಶೇರ್ ಮಂತದ್ದು ಮತ್ತೊಂದು ಬಂದಿನಿ ಅಂಚ ಅದು ಎಡ್ಡೆ ಒಂಜಿ ಒಂದುಲ ಬೈದನು ಅಂಚ ಬೊಕ್ಕ ಯಾಲ್ನ ಶುದ್ಧ ಅಡಿತದೆ ಒಂಜಿ ಸ್ಟಾರ್ಟ್ ಮಂದಿನಿ ಐನು ಕೊರ್ಪಿನ ಮುಟ್ಟಲೆ ನನ್ನ ಕೈ ಹಿಡಿದು ಕೊರ್ಪಿನ ಮುಟ್ಟಲೆ ನಾನು ಶುದ್ಧ ಅಡಿತ್ತೆ ಪಂಡ ವೆಜ್ ಮಾತ ನಾನ್ ವೆಜ್ ಮುಟ್ಟೊಂದಿತ್ತು ಪಂಡ ಮೂಜಿ ದಿನಲ್ಲ ನಾನು ಸ್ಟಾರ್ಟ್ ಮಾಡ್ಪುನೇ ಹಿಡ್ದು ಇರಗಾರಿ ಕೊರ್ಪಿನ ಮುಟ್ಟಲೆ ನಾನು ವೆಜ್ ಇಡೈತೆ ಪಂಡ ಆತು ಇರಗ ದಾಲ ಒಂದು ಬಂದ ಜಂಕುಲು ಶುದ್ಧ ಅಡಿ ಮಂದಿನಿ ಅಂಚ